ಈ ಒಂದು ಲೇಸದ ಗುರಿಕಾರ್ಮೆ ವಯಸ್ಸಿನ ತುಳುನಾಡದ ಹಿರಿಯ ಪತ್ರಕರ್ತೆ ಸಾಹಿತಿ ಶ್ರೀ ಮಲಾರ್ ಜಯರಾಮ ರೈ ಮೇರೆ ಲೇಸಿನ ಉದಿಪನ ಮಲ್ತಿನ ಶ್ರೀ ಕಿಶೋರ್ ಕುಮಾರ್ ಸ್ವಾಮಿ ಕೃಪಾ ಮೇರೆ ಅಂಜನೆ ಸತ್ಯದ ಮಹಿಮೆ ಬುಕ್ಕನು ಉದಿಪನ ಮಲ್ತಿನ ಶ್ರೀ ಮುನಿರಾಮಮಣಿಯ ಮೇರೆ ಲೇಸಡ್ ಪಾಲ್ಪಡೆಯ ಶ್ರೀ ಕಿಶೋರ್ ಎಕ್ಕಾರ್ ಸಂಗೀತ ಶರತ್ ಶೆಟ್ಟಿ ಸತ್ಯದ ಮಹಿಮೆದ ತಿರ್ಲುನು ಪುರ್ಲುನು ನಮ್ಮ ದುಂಬುದಿನಂಚಿನ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಉಂಡೆತ ಮಾಜಿ ಸದಸ್ಯರಲ್ಲ ತುಳು ಲಿಪಿಕ್ ಬಡಾದ ತುಳು ಲಿಪಿನ ಒಂದು ಜನಪರವಾದ ಮಲ್ಪಿನಂಚಿನ ಒಂದು ಯೋಜನೆಗೆ ತನ್ನನ್ನು ತೊಡಗಿಸಿಕೊಂಡಂಚಿನ ಶ್ರೀಮತಿ ವಿದ್ಯಾಶ್ರೀ ಎಸ್ ಉಳ್ಳಾ ಅಂಜನೆ ಕಾದಂಬರಿಕಾರ್ತಿ ಶ್ವೇತಾ ಕಜೆ ನಮ್ಮ ಇಲ್ಲದಕ್ಕಲು ಸಹೃದಯ ಸಾಹಿತ್ಯಾಭಿಮಾನಿಗಳು ಮಾತ್ರೆಗಳ ಸೊಲ್ಮೆ ಸಂದಾಳೆ ಇತ್ತೆ ತೋಲೆ ಮುಲ್ಪ ಅಗೆಲು ಇಜ್ಜಿ ಗುಂಡೋ ಆಲಡ ವಿವರ ಗೊತ್ತುಲಜ್ಜಿ ಜರ್ಮನಿಗೋ ಇಟಲಿಗೋ ಪೋದು ಪಿಂದೊಂಗ್ಲೆ ಮುಲ್ಪತ ಸಂಗತಿಲು ನನ ಒಂತೆ ನೂಕುಂಡ ಒಂಜಿಲಜ್ಜಿ ಪಿಂದು ನೀ ರೆಂಕುಲೆಗೆ ಮಂಡೆಲಜ್ಜಿ ಇತ್ತೆ ತೂಲೆ ಮುಲ್ಪ ಅಗೆಲು ಇಜ್ಜಿ ಗುಂಡೋ ಆಲಡೆ ವಿವರ ಗೊತ್ತುಲಜ್ಜಿ ಜರ್ಮನಿಗೋ ಇಟಲಿಗೋ ಪೋದು ಪಿಂದೊಂಗ್ಲೆ ಮುಲ್ಪತ ಸಂಗತಿಲು ನನ ಒಂತೆ ನೂಕುಂಡ ಒಂಜಿಲಜ್ಜಿ ಪಿಂದೊನಿಯ ರೆಂಕುಲೆಗೆ ಮಂಡೆಲಜ್ಜಿ ತುಳು ಭಾಷೆಗೆ ಒಂದು ಲಿಪಿ ಉಂಡು ಪಂಡದ ನಾಡು ಪತ್ತಿನ ಡಾಕ್ಟರ್ ವೆಂಕಟರಾಜ ಪುಂಚಿತಾಯರ್ನ ಈ ಕವಿತೆದ ಒಂದು ಸಾಲು ಯಾನಂತೆ ಬನ್ನ ನಮ್ಮ ಊರದ ವಿಚಾರಗಳು ನಮ್ಮ ನಂಬಿಕೆ ನಡವಳಿಕೆ ಆರಾಧನೆ ಆಚರಣೆ ನೀತಿ ನೇಮ ಇಂದೇನು ಪೂರ ಇದೇ ಊರದಕ್ಕೆ ಬರ್ತದೆ ಕಲ್ತ್ಕೊಂಡು